ದೈವಾರಾಧನೆ ಪನ್ಪುನವು ದೃಶ್ಯ ಶ್ರವ್ಯ ಮಾಧ್ಯಮಲು ಉಪ್ಪುನಂಚಿನ ಬರೀ ನಿತ್ಯ ವಿನೂತನವಾಯಿನಂಚಿನ ಪರಿಕಲ್ಪನೆ ಒಂಜಿ ವಿಸ್ಮಯ ಲೋಕ ಒಂಜಿ ಕಾಲದ ಸತ್ಯನ ಇನಿ ಕಾಲಗ ದಾಂಟಾದ ಬತ್ತದ ಆ ಮುಖೇನ ಸಂಸ್ಕೃತಿಲ್ಲ ಹೊಸ ಜನಾಂಗಗ ಪರಿಚಯ ಮಲ್ತು ಕೊರಿಯರು ಉಪ್ಪುನಂಚಿನ ಒಂಜಿ ಮಾಧ್ಯಮ ಎತೋ ವಿಶ್ಲೇಷಣೆ ವಿವೇಚನೆಲು ಈ ದೈವಾರಾಧನದ ಕಳ್ಳಟ ಆತನು ಕೋರ್ದಬ್ಬು ದೈವದ ಆರಾಧನೆ ಎಲ್ಲ ಈ ಭಾಗಗತ್ತ ಅಂದ್ರೆ ಇಡೀ ತುಳುನಾಡಿಗೆ ಚಿರಪರಿಚಿತವಾಯಿನು ಬೆತೆ ಬೆತೆ ನಿಲೆಟ್ ಅವೊಂದುಂಡು ಹೊಸ ಹೊಸ ರೀತಿಯ ಮರ್ಜಿಲು ಹೊಸ ಹೊಸ ರೀತಿಯ ಮರ್ಗಿಲ್ಲು ಈ ಆರಾಧನೆದ ಕಡಕು ಬರೋದು ಆಂಡಲ ಪ್ರತಿ ಉಚ್ಚಯಲ ಒಂಜಿ ಹೊಸ ವಿನೂತನವಾಯಿನ ನೋಟ ಅಂಚಾದೆ ನಮ್ಮ ಕನ್ನಡದ ಒಂಜಿ ಪ್ರಯೋಗಲು ಉಂಡು ನೋಡುವುದು ಬೊಕ್ಕ ಕಾಣುವುದು ಒಂದು ವಾಚಿಂಗ್ ಬೊಕ್ಕ ವಿವಿಂಗ್ ಎಂದು ತೂಪುನವು ಬೇತೆ ನೋಡುವುದು ಬೇತೆ ಕಾಣುವುದು ಬೇತೆ ಈಗ ಮೀಮಾಂಸಕರು ಒಂಜಿ ಪುರ್ಲುದ ಪದ ಪ್ರಯೋಗ ಮಂತಿದ್ದೀರ ಕಾಣ್ಕೆ ಎಂದು ನನಲ ಈ ತತ್ವಜ್ಞಾನದೊಟ್ಟಿಗೆ ಈಗ ಸಂಬಂಧ ಕೊರನ ಒಂಜಿ ದರ್ಶನ ಕಣ್ಣೆದುರು ಉಪ್ಪುನಂಚಿನ ಸಾರ್ಪತ್ತಿ ಆಪುನ ಪ್ರಕ್ರಿಯೆ ಇಜಿನ ಸಾಕ್ಷಾತ್ಕಾರ ದೈವಾರಾಧನದ ಕಳೆಟ್ಟು ಮಾನಿ ಒಂಜಿ ಆತ ಐತೊಡು ಕಣ್ಣೆದುರು ತೋಜುನ ಉಂಡತ್ತೆ ಅವು ನಮ್ಮ ಪರಿಕಲ್ಪನೆದ ಸತ್ಯನು ಕಣ್ಣೆದುರು ತೋಜಾವನಂಚಿನ ಸಾಕ್ಷಾತ್ಕಾರ ವರ್ಷ ಇಡೀಕ ನಮ್ಮ ಆ ಗುಂಡೋಡು ಆ ಮಣಿಮಂಚಾವುಡು ಆ ತೂಗುಜ್ಜಾಲಡು ದೈವ ಉಂಡು ಒಂದು ನಮ್ಮೊಂದು ಬರ್ಪ ಐನು ವರ್ಷಗೂ ಒಂಜಿ ಸಲ ಆ ದೈವ ಕಲ್ಪನೆಗೆ ಸಾಕ್ಷಿನು ಕೊರ್ಪುನ ದರ್ಶನಿಕತೆನು ಕೊರ್ಪುನ ಬೊಕ ಉಂಡು ಪನ್ಪುನ ಸಾಬೀತುತನನು ತೋಜಾವನಂಚಿನ ಪ್ರಕ್ರಿಯೆ ಅವು ಉತ್ಸವ ಈ ಕರಿತ್ತ ಮಣ್ಣುಡು ಒಂಜಾತು ಬೊಳಿಯ ಮನಸ್ಸನ್ನು ಒಟ್ಟು ಸೇರಾದು ಇಂಚಿನ ಪ್ರಕ್ರಿಯೆ ಒಂಜಾತು ವರ್ಷ ಹೊಡೆದು ನಡತದ್ದು ಇಂದವು ಇಡೀ ದೇವಲ್ಯ ಉಂಡಾದು ಈ ಸಾನ್ನಿಧ್ಯ ಉಂಡಾದು ನೂದತ್ತ ಪುರ್ಲು ತಿರ್ಲಿಲ್ಲ ಅಪ್ಪುನಂಚಿನ ಗಳಿಗೆ ನೂದು ಪನ್ಪುನವು ಅವು ಬೊಳ್ಳಿ ಬಂಗಾರು ಅಮೃತ ವಜ್ರ ಇದನ್ನು ಪೂರದ ಅಂಟದು ಬತ್ತಿನೋ ನಿಮ್ಮಲ್ಲ ಸಾರ್ಥಕತೆ ನೆಂಪುಡು ಒರಿಯಡಾಯಿನವು ಅಂಚಿತ್ತಿ ಆರಾಧನೆದ ಒಂಜಿ ಮರ್ಗಿಲು ಇನಿ ಈ ಲೇಸದ ಮುಖೇನ ತಗೊಂಡುಲ್ಲ ದಿಂಜ ಹಿರಿಯಕ್ಕಲುಲ್ಲೇರು ಅಣ್ಣರು ಪಾತ್ರನಾಗ ಬಾರಿ ಪೊರ್ಲುಡು ಪಂಡೆ ಕಚೂರ ಮಾಲ್ದಿನ ಸಾನದಾರು ಈ ಆರಾಧನಾ ಕಳ ಮಾತ್ರ ಸಮುದಾಯ ಸೀಮಿತ ಶಕ್ತಿ ಹತ್ತು ಮಾತೆರ್ನ ಸೊತ್ತು ಸಮುದಾಯ ಪ್ರಜ್ಞೆ ಅಂದು ಆ ಸಮುದಾಯ ಪ್ರಜ್ಞೆ ಇತ್ತಿ ನಡೆದವರ ಇನಿ ಉಂಡಾಲ ಸಮುದಾಯ ಬಾರಿ ಪ್ರೀತಿಡು ನಮ್ಮಯೇ ಪನ್ಪುನ ಆ ಆದರನು ಜೀವೊಂದು ಮತ್ತಿ ನಡೆದವರ ಈ ಉತ್ಸವಗ ಇತ್ತರೊಂಜಿ ಪೊರ್ಲುದ ಚೌಕಟ್ಟುಂಡು ಅಂಡ ಶಕ್ತಿ ಅವು ಸರ್ವಾಂತರಯಾಮಿ ಆಯ್ನವು ಮಾತೆರ್ನ ಸೊತ್ತು ಸರ್ವವ್ಯಾಪಿ ಆಯ್ನವು ಅಂಚಿತ್ತಿ ಬಬ್ಬುನು ಆರಾಧನದ ಕಲಟ್ಟು ಇರೋರ ಉಂಡು ಮಲ್ಪುನಂಚಿನ ಪ್ರಯತ್ನ ಈ ಉಚ್ಚಯ ಬಂದುಲೆ ಬಹುಶಃ ಈ ಸಮುದಾಯದ ಬಗ್ಗೆ ಈ ಆರಾಧನೆದ ಬಗ್ಗೆ ದಿಂಜ ಅನುಭವಿಕ ಒಳನೋಟ ಉಪ್ಪುನಂಚಿನ KK ಪೇಜ್ ಅವರನ್ನ ಅವ್ರನ್ನ ಗುರುಕಾರ್ಮೆದ ಮದಿ ಪುಡು ಒಂಜಾತ್ ಹೊಸ ವಿಚಾರ ನಿಕ್ಲಿಗೆ ಪನುವೆ ಅಂಚಾದಿ ಅನ್ಪಿರ ಇನ್ನು ಪ್ರಸ್ತಾಪ ಮಲ್ಪರ ಬೋಪಿச்சு ಎನ್ನ ಉದಾಹರಣೆ ಪನ್ನಾಗ ಯುವ ಸಂಶೋಧಕರಿಂದ ಬಂಡೇರು ಸತ್ಯ ಹಿರಿಯ ಸಂಶೋಧಕರನ್ನ ಬೊಳ್ಪೂನು ದೆತ್ತೊಂದು ಆ ನಿಲೆಟ್ಟು ಬೇಲೆ ಮಂತೋದು ಯುವ ಸಂಶೋಧ ಅಂಚಾದು ಯುವ ಮನಸ್ಸು ಆರಾಧನಾ ಕಳನ್ನು ತೂಯಿನ ಬಗೆಟ್ ಒಂಜಿ 4 ಪಾತೆರ ನಿಕ್ಕುನೊಟ್ಟಿಗೆ ಅಂದು ಇಡೀ ತುಳುನಾಡು ಇಂದು ಪರ್ವಕಾಲ ಬೇತೆ ಬೇತೆ ನಿಲೆಟ್ಟು ಉಚ್ಚಯಲು ಗೌಜಿಲು ನಡತೊಂದು ಬಹುಶಃ 3 ಸೇರ್ದಿನ ಸಭೆಟ್ಟು ಮುಕ್ಕಾಲು ಭಾಗ ಈ ಕಾರ್ಯಕ್ರಮಗಾವಡು ನನದುಂಬುಗು ನಡಪುನ ನೇಮೋಚ್ಚಯಗಾವಡು ಪೊಸತ್ತು ಬತ್ತಿನಕ್ಲತ್ತು ಈ ದುಂಬು ತೂದು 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 ಕಿನ್ನೆಡ್ದೆ ತೂಯಿನಕಲು ದಿಂಜ ಜನ ಉಪ್ಪೇರು ನೇಮ ಕಟ್ಟುನ ಅಣ್ಣೆರ್ನಕಲು ಕಟ್ಟಿನ ದೈವನೇ ಬೇತೆ ಬೇತೆ ಕಡೆಟ್ಟು ತೂಯಿನಕಲ್ಲ ಉಪ್ಪೇರು ಕಚ್ಚೂರ ಮಾಲ್ದಿನ ಪುಣ್ಯ ಕಚ್ಚೂರ ಕ್ಷೇತ್ರಗೂ ಪೋದು ಅಲ್ತ ನೇರ ಸ್ಪರ್ಶ ಹರ್ಷವನ್ನು ಪಡೆಯಿನಕಲ್ಲ ಉಪ್ಪೇರು ಆಂಡಲ ನಮ ಎತೋ ಸಲ ಆ ನೇಮದ ಕಳಕು ಪೋನಗ ಒಂಜಿ ಕಿನ್ಯ ಪ್ರಾಥಮಿಕ ಪರಿಚಯಲ ಇಜ್ಜಾಂದಿಲಕ ಉಪ್ಪುನವು ಒಂಜಿ ರೀತಿದ ಬೇಜಾರದ ಸಂಗತಿ ಎಂಕಲ ಊರ್ದ ನೇಮಕ ಪ್ರತಿ ವರ್ಷ ಪೋಪ ಸರ್ ಪ್ರತಿ ವರ್ಷ ಪೋಪ ಅವಳು ಉಪ್ಪುನ ದೈವವು ಉಮ್ಮ ಆ ದೈವದ ಹಿನ್ನೆಲೆವು ಗೊತ್ತಿಚ್ಚು 3 ಸೇರ್ದಿನಕ್ಲೇನು ಪೇಜವರಣ್ಣನೋ ಅಣ್ಣೇರೋ ಲಕ್ಕದೊಂದು ತುಳಪ್ಪ ಈತ ಜನ ಸೇರ್ದ ಬಾರಿ ಗೌಜಿ ಎಲ್ಲೇ ಒಂದು ಚರ್ಮುರಿದ ಅಂಗಡಿ ಬತ್ತಂದು ಐಸ್ ಕ್ರೀಮ್ ಅಂಗಡಿಯಿಂದ ಪುರಂದು
ಅವಳು ಪುನಃ ದೈವ ಕೋಡ್ದ ಪುನಃ ಏರ್ ಕತೆ ಬಂದ್ಪಾರು ಏರ್ನ ಮಗೆ ಇಂದು ಕೇಂಡ ಎಂಕ್ ಒಂಜಿ 10 ಕೈ ಮಿತ್ತು ಉಂಡು ಒಂದು ಪನ್ಪುನೈತ ಬಗೆಟ್ಲ ಅಲ್ಮಾನ ಉಂಡು ಪಂಡ ನಮ್ಮ ಇಂದು ಯಾನು ದೈವ ಕಳ ಅಂದ್ರೆ ಇಡೀ ಹಿಂದುಲೆನ ಸಮಸ್ಯೆ ಇಡೀ ಹಿಂದುಲೆನ ಸಮಸ್ಯೆ ನಮಕ್ ಉಳತಿರ್ಲು ಪನ್ಪುನ ತೆರಿವಿನ ಅಗತ್ಯನೇ ಇಚ್ಚಿ ಇದು ವೈದಿಕ ಪಟ್ಟ ಹಿಡ್ಕೊಂಡಲ್ಲ ಆತೆ ಎಂಕುಲು ಸರಿಸುಮಾರು ಅಜ್ಜರ್ನ ಕಾಲಡು ಒಂಜಿ 40 ವರ್ಷ ಇಲ್ಲಡು ಸತ್ಯನಾರಾಯಣ ಪೂಜೆ ಮಲ್ತೊಂದುಲ್ಲ ಏತ ಅಧ್ಯಾಯ ಉಂಡು ಗೊತ್ತಿಚ್ಚಿ ದಾದ ಕತೆ ಬರ್ಕೊಂಡು ಗೊತ್ತಿಚ್ಚಿ ಯಾಪನ್ಪುನಿ ಈತು ವರ್ಷೋಡು ಐತ ಒಡನಾಟದ ಇದು ಐತ ಉಳೈ ಬರ್ಪುನ ವಿಚಾರದ ಅತ್ಯಂತ ಪ್ರಾಥಮಿಕವಾಯಿನ ಮೂಲಭೂತವಾಯಿನ ಪರಿಚಯಲ ದಾಂತೆ ಪೋಂಡ ದಾದ ಸಾರ್ಥಕ ಏನೇನು ಮೆಚ್ಚಿಸಾಯರೆ ದೇವರಿಗೆ ಎಂಕಲಿಲ್ಲದ ಪೂಜೆನೋ ಈ ಸಾನಡ ಆಪುನ ಆಯನನೋ ಅವೇ ಸಂತೃಪ್ತಿ ಅತ್ತು ದೇವರಿಗೆ ನಮ್ಮ ಸಂತೃಪ್ತಿ ಕೋರ್ಪುನೆವು ದೈವ ಮೂರು ಸಂತೃಪ್ತಿ ಆನೆ ಎಂಕ್ಲೆಗೆ ಸಂತೋಷನ ಹೊರತು ಆ ದೈವ ದೇವರಿಗೆ ಬೇತೆ ದಿಕ್ಕಿಜ್ಜಿ ದೆಸೆ ಇಜ್ಜಿ ಅರ್ಥ ಅತ್ತು ಅಂಚಾದು ಒಂಜಿ ಉತ್ಸವದ ಒಡನಾಟ ಪನ್ಪುನವು ಏನು ಕೋಡೆ ಪಂಡದಿತ್ತೆ ಉಪನ್ಯಾಸಡು ಬಂಜಿ ಜಿಂಜಾವನೊಟ್ಟಿಗೆ ತರೆಲ್ಲ ಜಿಂಜಾವಳು ಮಲ್ಲ ನಮ್ಮ ಧಾರ್ಮಿಕ ಪ್ರಕ್ರಿಯೆದ ಒಂಜಿ ಸಮಸ್ಯೆ ನಮ್ಮ ಬಂಜರ ಅನ್ನದಾನ ಮಲ್ಪುವ ಗೌಜಿ ಮಲ್ಪುವ ಒಂಜಿ ಆತು ಸಂತೆ ಬರ್ಪುಂಡು ಒಂಜಿ ಆತು ಸೆಲ್ಫಿ ದೆಪ್ಪುವ ಬೋಡಿತನ ನಡಪುನಂಚಿನ ನೇಮನು ಇಡೀ ಲೈವ್ ಕೊರ್ಪ ಆಂಡ ಉಳೈದ ಲೋಕಗವು ಜತ್ತದ ಬತ್ತನು ಪೂಜೆ ಬಹುಶಃ ಇನ್ನಿತ ಕಾರ್ಯಕ್ರಮದ ದಿಂದ ಜನ ಸ್ಟೇಟಸ್ ಮಾಡುದು ಉಪ್ಪೇರು ನೇಮ ನಡಪುನಾಗ ಸ್ಟೇಟಸ್ ಮಾಡೋರು ಬಬ್ಬು ಸ್ವಾಮಿ ಗುಳಿಗ ಪಾಡುವೇರು ಆಂಡ ಅವು ತೂತಿನಿ ಕೃತಕ ಕಣ್ಣುಡು ಮೊಬೈಲ್ದ ಕಣ್ಣುಡು ಅಂಚಾದ ಐತ ಸ್ಟೇಟಸ್ ಪಾಡ್ದ ಅವಳು ಅಪ್ಲೋಡ್ ಅಂಡ್ ಈ ಮೊಬೈಲ್ದ ಕ್ಯಾಮರಾ ಉಂಡತ್ತೆ ಇಂದೆಟ್ಟು ಸ್ಟೇಟಸ್ ಇಲ್ಲ ಬುಡುಜಿ ಈ ಸ್ಟೇಟಸ್ ಇಂದೆಟ್ಟು ಬೂರಂದಿ ನಡೆದ ಅವರೇ ಇಡೆಗೆ ಅಪ್ಲೋಡ್ ಆಪುಜೆವು ಗೊತ್ತೇವು ಪೂಜಿ ಎತ್ತೋ ಸಲ ಕುಡೋರಿಯ ಕಮೆಂಟ್ ಇಡ್ಪಾಡ್ ನೋಡು ಅವು ಅತ್ತಪ್ಪ ಈ ದೈವ ಪಂಡ ಯಾನಿಡೆ ಬತ್ತೇ ಪನ್ಪುನೈನು ಲೋಕಗು ತೆರಿಪಾವುನಂಚಿನ ಈ ಬಾಹ್ಯ ಪ್ರದರ್ಶನ ಹೊಡೆದು ಒಂತೆ ಅಂತರ್ಸತ್ವ ಜಿಂಜಾವುನ ಅಗತ್ಯ ಬಹುಶಃ ಈ ಪುಣ್ಯದ ಮಣ್ಣಿಗೆ ಮಾತ್ರ ಮಾತಾ ದೈವ ಕಳಕು ಇನ್ನಿತ ಅಗತ್ಯ ಅಂದ್ರೆ ನಾನು ಎಣ್ಣುವೆ ನನ್ನ ಈ ದೈವಾರಾಧನದ ಕಳ ನಿತ್ಯ ನೂತನ ಅಂದ್ರೆ ಅನೆ ಕಡುಪಂಡೆ ಅಂದು ಆನಿ ಕಾಲದ ಸತ್ಯ ಅಂಡಲ್ಲ ಇನಿ ಐಕ್ ಹೊಸ ಮರ್ಗಿಲಿದ ಅರ್ಥ ನಮಗ ರೊಂದುಲ್ಲ ಮೂಲ ಅರ್ಥಕ್ಕೆ ಪೆಟ್ಟು ಬೂರ ಅಂದಿಲಕ್ಕ ಆಂಗ್ಲ ಮಾಧ್ಯಮಡು ಜೋಕುಲು ಕಲ್ತೊಂದುಲ್ಲ ದಿಂಜ ನಮ್ಮ ಅತ್ತಾಂದಿನ ಶಾಲೆಡು ಕಲ್ತೊಂದುಲ್ಲ ಈ ಪೊರ್ತುಡು ಆಂಗ್ಲ ವಿಚಾರನು ಆಂಗ್ಲ ಭಾಷೆಯನ್ನು ಕೇನ್ನಯಗ್ ಪಾಶ್ಚಾತ್ಯ ಸಂಸ್ಕೃತಿದ ಸಹಜವಾಯಿನ ಪ್ರಭಾವ ಹರ್ಷ ಸ್ಪರ್ಶಲು ಆಪುನು ಉಪ್ಪುನವೆ ಆಂಡ ಈ ಸಂದರ್ಭಡು ಆಗ ಶಾಲೆಡು ನಡಪುನ ಪ್ರಕ್ರಿಯೆನೋ ಪಾಶ್ಚಾತ್ಯ ಲೋಕದ ಪ್ರಕ್ರಿಯೆನೋ ಬಾರಿ ಮುಖ್ಯ ಅಂದಾದು ಇಲ್ಲಡು ನಡಪುನ ಇಜಿನ ಆಯ್ನ ಕುಟುಂಬದವ್ರು ನಡಪುನ ಇಜಿನ ಇಂಚಿನ ಸಾನೋಡು ನಡಪುನಂಚಿನ ಉತ್ಸವದ ಬಗ್ಗೆ ಸಂದೇಹ ಬರೆಯರೆ ಪ್ರಾರಂಭ ಆಪುನು ಅಪಗ ಮೂಲು ನಡಪುನಂಚಿನ ನೇಮನುಲ ಇಲ್ಲಡು ನಡಪುನಂಚಿನ ದೈವದ ಆರಾಧನೆ ಇಲ್ಲ ಬೇತೆ ಬೇತೆ ಪೂಜಾ ಪರಿಕ್ರಮಲ್ಲ ಐ ಪ್ರಶ್ನೆ ಮಲ್ಪುವೆ ನಮ್ಮ ಇಂಚ ಪ್ರಶ್ನೆಗೆ ಎನ್ನಾಗ ದಿಂಜ ಜನಕಲು ಮಲ್ತೀನಿ ಮತ್ತೆ ಮೂಲು ನೇಮ ಅನ್ನಾಗ ಒಂಜಿ ಬಾಲ್ಯಕ್ಕೆ ಏನು ಹೌದಾಯಗಮ್ಮ ಕಾರ್ಗ್ ಗೆಜ್ಜೆ ಕಟ್ಟದೇರು ಅವು ಕೈಟದಾದ ನೈಫ್ ಬೀಜಾವನಿ ಅವು ತರಕದಾಯ ಪಟ್ಟಿ ಕಟ್ಟಿದೇರು ಹೌದಾಯ ಮೈಕ್ ಪೂರ ಕೊಕೊನೆಟ್ ಲೀಫ್ ನಂಚ ಡಿಸೈನ್ ಮಂತ್ ಪಾಡ್ದೇರು ಅದು ಬಾಲೆ ತಾನು ತೆರಿನ ಭಾಷೆಡು ಬಂದ್ಬೋದು ನಮ್ಮ ಒಂಜಿ ದಿನತ್ತ ಕೇಸಿ ರೋಡು ಆಪುನ ಕೋಡ್ದಬ್ಬುನ ನೇಮದವಳು ತುಲಪ ಕಾರ್ಗ್ ಕಟ್ಟದು ನಾವು ಗೆಜ್ಜತ್ತು ಅವು ಗಗ್ಗರ ಅವು ಕೊಕೊನೆಟ್ ಲೀಫುನು ಡಿಸೈನ್ ಮಂತ್ ಪಾಡ್ದಿನತ್ತ ಐಕ್ ತಿರಿ ಅಣಿ ಪೂರ ಉಂಡ ಇಟ್ಟು ತರೆಕ್ ತರೆ ಪಟ್ಟ ಉಂಡು ಕೈಟ ನೈಫು ಬೀಜವನ್ನತ್ತ ಅವು ಕಡ್ತಲೆ ಇಂಚಿನ ವಿಚಾರವನ್ನು ತಿದ್ದದು ಪಂಡ ಆ ಬಾಲ್ಯ ಬರ್ಪಿ ವರ್ಷ ಗನಗಂದೆ ಅವು ಕೈಟ್ ಬತ್ತಿನ ಕಡ್ತಲತ್ತೆ ಆ ಪೆಡಕೇನು ನಮ್ಮ ದಿಂಜ ಜನಕುಲ್ದಾದ ಮಂತದ ಪಂಡ ಕೇನ್ನಗ ಮನಿಕ್ ಪಂದೆ ಕೊಳ್ಳು ನಿನ್ನಲ್ಲಿ ಎತ್ತೊಂದು ಬತ್ತೀನಿ ನೇಮನು ತುಯರೆ ಅಧಿಕ ಪ್ರಸಂಗ ಪಾತ್ಯರ ಬಲ್ಲಿಯಿಂದ ಬಾಯಿ ಮುಚ್ಚಾದಿನ ಜಾಸ್ತಿ ಏತೋ ಸಲ ನಮ್ಮ ಕೊರತೆನೆ ನಂಗೆ ಗೊತ್ತು ಪೂಜಾ ಬುಧನ್ ಐಕ್ ನಮ್ಮ ಕೊರತೆ ಜೋಕ್ಲೆಗೆ ಗೊತ್ತಾಯರ ಬಲ್ಲಿ ಪಂಡದು ಇಂಚಿನ ಬೀಸು ಹೇಳಿಕೆನು ಹಾರು ಹೇಳಿಕೆನು ಪಂಡದು ತಪ್ಪಾದಿನೇ ಜಾಸ್ತಿ ಅಂಚಾದು ನಮ್ಮ ಉತ್ಸವದ ಉಳತಿರ್ಲು ತೆರಿಯುನಂಚಿನ ಪ್ರಯತ್ನ ಮಲ್ಪುಗ ಈ ಓಡುದ ಉತ್ಸವ ಅನಗ ಎಲ್ಲೇ ದಾದ ನೇಮಾಪುಡು ಅಪಗ ಒಂಜಾತು ವಿಚಾರನು ಜೋಕುಲ್ನೊಟ್ಟಿಗೆ ಕುಲ್ಲುದಕ್ಲೆ ಪಂಡದು ಕೊರ್ಪುನ ವ್ಯವಸ್ಥೆ ಅವಳು ಬಹುಶಃ ಇನ್ನು ಗೌರವದೆ ತೊಂಡೆರು
ಬಂಗಾರ ಕಾಣಿಕೆಂದು ತೊಂದು ನೇಮಕಟ್ಟುನಾರಾವಡು ಪೂಜಾ ರಣ್ಣನಾವಡು ಈ ಕ್ಷೇತ್ರದ ಆಡಳಿತ ಸಮಿತಿದಕ್ಕಲು ವಿನಂತಿ ಮಲ್ತನ ನೇಮ ಪೂರ ಕರಿದು ಒಂಜಿ ದಿನ ಬರುವೆರು. ನಮ್ಮ ದಾಯ ಒಂಜಾತು ನಮ್ಮ ಮೆಂಬರ್ ನಕ್ಲೆಲ್ಲ ಈ ಸಮುದಾಯಕ್ಕೆ ಸೇರ್ ನಕ್ಲೆಲ್ಲ ಈ ಸುತ್ತಮುತ್ತ ಉಪ್ಪುನ ಜೋಕ್ಲೆನ್ನವರ ಸೇರಾದು ಅಕ್ಕಳ್ಡ ಒಂಜಾತು ಪಾತ್ರಗತೆ ಮಲ್ಪರೆ ಬನ್ನಿ ಅವು ದಾದ ಮಲ್ಪುನಿ ದಾದ ಕ್ರಮ ನಮ್ಮ ದಿಂಜ ಜನ ಎನ್ನುದಿನಿ ದೈವಾರಾಧನೆದ ವಿಚಾರನು ರಹಸ್ಯ ದೀನಾತ ಇಕ್ ಬಲ ಶಕ್ತಿ ಜಾಸ್ತಿ ಇಂದು ನಂಗೆ ಗೊತ್ತೇಜಿ ಅಂದು ಬಲ ಶಕ್ತಿ ಜಾಸ್ತಿ ಅದುಪ್ಪು ಅಂಡ ಒಂಜಿ ಕಡೆಟ್ ಅವು ಬಾಹ್ಯ ಜಗತ್ತದ ಆಸಕ್ತಿ ಹಿಡಿದು ದೂರ ಅವನು ಅಕ್ಲೆಗ್ ಆಯ್ತಾ ಉಳೈದ ವಿಚಾರನು ಪಂಡ ತೂಲಪ್ಪ ಅವು ದಾಯ ಗಗ್ಗರದ ಹೆಚ್ಚಿ ಈತು ಕೊರತ ಅಪ್ಪುಡು ಅವಳೊಂದು ಈತ ಕ್ರಮ ಉಂಡು ಅವು ಪಂಡದು ಕೊರ್ನ ಬರ್ಪಿ ವರ್ಷದ ನೇಮ ತೂನಾಗ ಬಾಲೆ ನನಲಾತ ಆಸಕ್ತಿದ ಕಣ್ಣುಡು ತೂಪು ಅಂಚಾದು ಅಣ್ಣೆರ್ ನಕ್ಲೇನ್ ಲೆತ್ತದ ಇಂಚಿನೊಂಜಿ ಸಾಧ್ಯತೆಯನ್ನು ಮಲ್ಪೋಲಿ ಓಲ್ಲ ಇಜ್ಜಿ ಸರ್ ಇಂಕ್ಲು ಹೊಸತು ದಾಯಪುರ ಇಂಚ ಆಲೋಚನೆ ಮಲ್ತದೆ ನಮ್ಮ ಪಿರವರಿದೀವಿ ಒಂತೆ ಹೊಸ ವಿಚಾರದ ಕಡೆಗೆ ವೈಚಾರಿಕತೆದ ಕಡೆಗೆ ಗಮನ ಕೊರ್ಪುನವು ಇನ್ನಿತ ಅಗತ್ಯ. ಬಬ್ಬುನ ಕತೆ ಕಚ್ಚೂರ ಮಾಲ್ದಿನ ಉದಿಪು ಬೆರ್ಮೇರ್ನ ಕಿರೆಟ್ ಮೀನಗ ಗರ್ಭ ಉಂಟುಂಡು ಇಜಿನ ನಾಗಬೀದಿನ ನಾಡೊಂದು ಪೋಯಿನಂಚಿನ ಬಬ್ಬುನ ಮಿತ್ತು ಕಲ್ಲು ಚಪ್ಪಡಿ ಪಾಡ್ನಾಗ ಇಕ್ ಗೀಟ್ ಒಯ್ತದ ತನ್ನಿ ಮಾನಿಗ ಬುಡುಗಡೆ ಮಂತಾದು ಅಪಗ ಆತಿನೊಂಜಿ ಪ್ರಾಯಶ್ಚಿತದ ಪರಿಕ್ರಮದ ಸಲಾದ್ ಗಡಿ ದೇತೊನ್ನ ಒಂಜಿ ಕ್ರಮ ಆ ಮುದಳೆದ ಒಟ್ಟಿಗೆ ನಡತಿನಂಚಿನ ಒಂಜಾತ್ ಲಡೈದ ಪುರ್ತು ಇಜಿನ ಆ ಕೋರಿನ ಸಂದರ್ಭ ಆ ಕೋರಿನ ಒಂಜಾತ್ ಬಾಣ ಬುಡುದು ಕಾರ್ಣಿಕ ತೋಜಾಯಿನ ಗಳಿಗೆ ಇಂಚಿನ ಕ್ಷಣ ಬಹುಶಃ ಸಾಮಾನ್ಯ ಜೋಕ್ಲೆಗಳು ಇಷ್ಟ ಆಪನು ಇನ್ನೇನು ಆಕರ್ಷಕ ಭಾಷೆಡು ಜೋಕ್ಲೆಗೆ ತಂಡ ಭಾರಿ ಹೇಳ್ತೆ ಒಂಜಿ ಕಾಲುಗು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಜೋಕ್ಲೆಗೆ ಅದಕ್ಕೆ ಇಲ್ಲೇ ಕತೆ ಕೊಡೋದು ಮನ್ಪುನಾಗ ಇಟ್ಟು ಕೋಡ್ದಬ್ಬು ಒಂದು ಒಂಜಿ ಕತೆ ಇತ್ತೇನೆ ದಿಂಜ ಜನ ಹೆಂಗಲೆ ಇಲ್ಲಾಡು ಒಂಜಾತು ಜೋಕ್ಲೆನ್ ಸೇರದ ಕತೆನ ಪಂಡದಿತ್ತ ಇಂಚಿನ ಪ್ರಯತ್ನ ಮಲ್ತಂಡ ಅವು ಆಪ್ತಾವು ಇಜ್ಜಿಲ ಪ್ರತಿ ವರ್ಷಲ ಶೂನ್ಯ ಶುಷ್ಕ ನನಗ ಬಾರಿ ಬುರ್ಲುದ ಶಬ್ದ ಪೊಟ್ಟು ಕಣ್ಣಡೆ ನೇಮ ತೂಪನಮ ಎಟ್ಟು ತಿರ್ಲಿಚ್ಚಿ ದಾಲ ಸತ್ವ ಇಜ್ಜಿ ತತ್ವ ಇಜ್ಜಿ ನಸೆ ಪಸೆಲ್ಲ ಇಜ್ಜಿ ಅಂಚಾದ ತೆರಿದು ತೂಪುನವು ಈ ಕಾಲದ ಅಗತ್ಯ ಇಜ್ಜಿನ ಅಣ್ಣೆರಡ ಬತ್ತು ಎಲ್ಲೆ ಬಾಲೆಕೇನು ಅತ್ತಿಯೇ ಅವು ನೀರುಡು ಮೀನಾಗ ಎಂಚ ಗರ್ಭ ಉಂತೀನಿ ಅತ್ತಿಯೇ ಅವು ಗಟ್ಟಡೊಂಜಿ ಕಾರುದೀದು ಕಡಲುಡೊಂಜಿ ಕಾರುದೀದು ಬೊಬ್ಬರಿ ಉಂಟುದುನಿಗೆ ಏರೋ ಜನ ಬತ್ತೇರಿಗೆ ಕಾರ್ಗಡ್ತೆಗೆ ಬೊಬ್ಬು ಈ ಕತೆ ಮಿತ್ ಆಪುನ ಬದಲು ಸತ್ಯ ಆದು ಒರಿಯೋಡಿತ್ತಲ ನಮ್ಮ ಇಂದೆತ್ತ ವೈಜ್ಞಾನಿಕತಲ ಉಳತಿರ್ಲನ್ನು ತೆರಿಪಾವಡವು ಇಜಿಲ ಈ ಕತೆತ್ತ ಬಗ್ಗೆ ಎಲ್ಲೇ ವಿಜ್ಞಾನನು ಓದಿನ ಬಾಲೆ ಪ್ರಶ್ನೆಗೇನು ಉತ್ತರದ ಅಂತ್ಯ ಬಾಯಿ ಮುಚ್ಚಿನ ಪ್ರಯತ್ನ ಅಂಡ ಇದು ದಾಲ ಅರ್ಥಾಪುಜಿಂದ ಬಾಲೆ ಸಂತೆ ತಿರುಗುವೆ ಹೊರತು ನೇಮತುವ ಅಂಚಾದ ಈ ಪ್ರಯತ್ನ ಅಗತ್ಯ. ನಾನೊಂಜಿ ಸಾಮಾಜಿಕವಾಯಿನ ಪಾತೆರ ಎನೆ ಕಡೆ ಪಂಡೆ ಮೂಲು ಸೇರ್ನಕ್ಲು ಪೂರ ಕರಿವರ್ಷದ ನೇಮಗಳ ನಿಖಲು ಬತ್ತಿನಕ್ಲು ಹೊರ ಬರಿಟ್ಟು ಕುಲ್ಲಿನಕ್ಲೆನ್ ತೂಲೆಗೆ ಈ ಪುಡೆಟ್ಟು ಕುಲ್ಲಿನಕ್ಲೆನ್ ತೂಲೆಗೆ ಏತ್ ಪರಿಚಯದ ಕುಲ್ಲುಲ್ಲೇರು ಪ್ರತಿ ವರ್ಷ ಕೋಡ್ದಬ್ಬು ಸಾಲದ ನೇಮಗ ಬರ್ಪ ಏತ್ ಹೊಸ ಪರಿಚಯ ನಮ್ಮ ಮಲ್ತೊಂಡ ಹಿರಿಯಕ್ಕಲು ಉತ್ಸವನ ಮಲ್ತದನೇ ಪರಸ್ಪರ ಪರಿಚಯ ಮಲ್ತೊಂಡ್ಯಾರೆ ನಮ್ಮ ಉತ್ಸವಡು ಈ ಓಡುದ ನೇಮ ಕರಿದು ಪೋನಾಗ ನಿಖಲು ಮೂಲು ಐನು ಹೊಸ ಜನತ ಗುರುತ ಮಲ್ತೋರು ಪರಸ್ಪರ ಪರಿಚಯ ಓ ಇರು ಕೇಸಿ ರೋಡ್ದ ಕೋಡ್ದಬ್ಬು ಸಾನೋಡ ನೇಮಗ ಬರ್ಪರತ್ತೆ ಯಾನು ಪ್ರತಿ ವರ್ಷ ತುಪ್ಪೆ ಪುದರಕೆಯಲ್ಲಿ ಓಲಿಲ್ಲಿ ಬರ್ಪಿಯವ್ರ ಸಾನ ಆ ಇನ್ನ ತೊಟ್ಟಿಗೆ ಪಿರಾಯಿ ಇಂದು ನಿಖಲ್ನ ಜನಪ್ರೀತಿದ ವ್ಯಾಪ್ತಿನ ವಿಸ್ತಾರ ಮಲ್ಪುನು ಬೊಕ್ಕ ಬದುಕು ಗೊಂಜಿ ಭರವಸೆ ಕೊರ್ಪುನು ಏತೋ ಜೋಕ್ಲೇಗಿ ತನ್ನಕ್ಕಲೊಂದು ಪುಳಿ ಅಪ್ಪೆ ಅಮ್ಮ ಈ ಅಪ್ಪೆಲ ಅಮ್ಮೆರ್ಲ ಬುಡ್ನ ವಿದೇದ ಜಗತ್ತದ ಪರಿಚಯಜಿ ಇಂಚಿನ ಕಾಲೋಡು ಎನ್ನ ಲಕಾನೆ ಒಂಜಾತ ಜನಕಲುಳ್ಳೇರು ಪನ್ಪುನೆಂಚಿನ ಸಾಮಾಜಿಕತೆ ಆ ಬಾಲೆಗೆ ಬರ್ಪುನ ಅಗತ್ಯ ಉಂಟು ಬಂದುಲೆ ನೇಮದ ಕಳ ಅವು ವಿಜ್ಞಾನಗುಲ ಇನಿಮುಟಲ ಬುಡ್ಪಾದ ಪನಿಯರ ಸಾಧ್ಯ ಅವಂದಿನಾತದ ವಿಸ್ಮಯ ಲೋಕ ಆಂಡ ಆ ವಿಜ್ಞಾನದ ಸಾಕ್ಷಿ ಪ್ರಜ್ಞೆನು ಅಡೆಗೆ ಎತ್ತಾಂಡ ಮಾತ್ರ ಇತ್ತೆದ ಜೋಕ್ಲೆಗೆ ಅವು ದಾಂಟದ ಬರು ಕೋಡ್ದಬ್ಬು ಸಾನ ಈತ ನೆಟ್ಟ ನಮ್ಮ ಮಾತೆರ್ನಲ ನಿಷ್ಠೆಡು ಪ್ರಾಮಾಣಿಕತೆಡು ಅಣ್ಣೆರ್ನಕಲ್ನ ಸೇವೆಡು ಭಾರೀ ಪೊರ್ಲುಡು ನಡತೊಂದು ಬತ್ತಲು ಆ ಪೊರ್ಲು ತಿರ್ಲು ನನದುಂಬುದ ದಿನೊಟ್ಟುಲ ಆವೊಡೊಂದಿತ್ತಲ ಭವಿಷ್ಯಗ್ ಭಾಳ ಜೋಪಾನವಾದ ಎತ್ತಾವು ನಂಚಿನ ಆರಭಾರ ನಮ್ಮ ಮಿತ್ತುಂಡು ಅಂಚಿನ ಬೇಲೆ ನಿರಂತರವಾದ ನಡಪಡು ಬೊಕ್ಕ ಕಾರ್ಯಕ್ರಮ ಫಲ ಬರಡು
ದಿಂಜ ಹಿರಿಯಕಲುಳ್ಳೇರು ಅಕಲ್ನ ಮಾರ್ಗದರ್ಶನದ ತೋನ್ಲೆ ಒಂಜಾತ್ ಜೋಕ್ಲೆಲ್ಲ ಆಡಳಿತದ ಒಟ್ಟಿಗೆ ಸೇರಾದೆ ಅಕಲ್ನ ಕಾಲ ಕಲ್ಪೋರಿಂದತ್ತು ಇತ್ತೆ ಹಿರಿಯಕ್ಕನೊಟ್ಟಿಗೆ ಒಂಜಾತ್ ಎಲ್ಲದ ದಿನೊಟ್ಟು ನೇಮ ಆಪುನ ಪೊರ್ತುಡು ಅಕ್ಲೆಲ್ಲ ಚಾಕಿರಿದ ಒಂಜಿ ಭಾಗ ಮಲ್ತೋನ್ಲೆ ಒಂಜಿ ಪುಗೆಲು ಒಂಜಿ ಶಾಲು ಪಡೆದು ಒಂಜಿ ವೈರಸ್ ತುತ್ತಾದು ಎಲ್ಲೇ ಕಿನ್ಯ ಬೇಲೆ ನಾಡಲು ಅಕಲ್ನ ನಡುಟ್ಟು ಸೇರಾದ ಮಲ್ಪುಲೆ ಅಪಗ ನೇರ ಕಳತ್ತ ಅನುಭವ ಇತ್ತಂಡ ಅಯಗಿ ಆ ಕಳ ಬುಡ್ದು ಇದನ್ನ ಕಳೆ ಕೊಂಚ ಅವಮಾನ ಮಲ್ಪುಗ ಕಳರ್ದು ದೂರ ಪೋಕಂದು ಅನಿಸುಜಿ ಅಯ ನೇರವಾದ ನನ್ನ ದುಂಬುಗು ಈ ಕ್ಷೇತ್ರದ ಆಡಳಿತನ ತೂಪುನಂಚಿನ ಒಂಜಿ ಭವಿಷ್ಯದ ಮಾನ್ಯ ಆಪೆಯ ಪನ್ಪುನ ಪಾತ್ರದೊಟ್ಟಿಗೆ ದಿಂಜ ವಿಚಾರನು ಪನಿಯರೆ ಮೂಲ ಸಾಧ್ಯ ಇಜ್ಜಿ ಸಮಯ ಮೀರಿದನು ಅಂಚಾದ ಈತ್ ಒಂಜಿ ಕೆಬಿ ಪಾತ್ರದೊಟ್ಟಿಗೆ ಎನ್ನ ಯುವ ಮನಸ್ಸದ ನಾನು ಉಳತಿರ್ಲಲು ಈಗನೊಟ್ಟಿಗೆ ಪಟ್ಟೊಂದೆ ಮಾತ ಪಾತ್ರ ಬೊಬ್ಬುನ ಪಾದಕ ಸಂದಯ ಅವಾರ್ಡ್ ನಮಸ್ಕಾರ.